ಎಂಕ್ಲಿತ ಫುಟ್ಪಾತ್ ಉಂಟುದಾ ಬಸ್ಸೇ ನಿನ್ನ ಮುಲ್ಪ ಸಾದಿಡುಂತ ಒಂದು ತೊಲೆ ಅಂತೆ ಬಾ ಪುರ ಮರ್ಲೇರುಲ್ಲೇರು ರಿಕ್ಷಾಗ ವೆಯ್ಟ್ ಮಂತೊಂದುಲ್ಲ ಅದ ಟ್ರಾಫಿಕ್ ಪಂಡ ಬ್ಯಾಂಗ್ಳೂರ್ದ ಲೆಕ್ಕನೆ ಬ್ಯಾಂಗ್ಳೂರ್ದ ಕಡೆ ಅಂಡ ಒಟ್ಟಾರೆ ಹೋಗ್ಪೇನೆಟೆ ಇನ್ನು ಕಂಡಂಜಿ ಬಡಲ ಅವನುಂಡು ಅವನಿಗೆ ವಿಚಿತ್ರ ಅದು ಓದ್ತುಂಡು ಒಳ್ಳೆ ಸೊ ಜೋರು ಬಡ ಒಂದಿತ್ತು. ಸೊ ಎಂಕ್ಲಿತ್ತೆ ಚಾರ್ಮಿನಾರ್ದ ಮುಟ್ಟಾಡು ಮದೀನ ಒಂದು ಹೋಟೆಲ್ ಉಂಡು. ಸೊ ಅಡೆ ಬರ್ತದ. ಸೊ ಆಯ್ತು ಫ್ಯಾಮಿಲಿ ಚೆಕ್ ಕಂಡುಕೊಳ್ದ. ಸೊ ಒಂದು ಹಾಕ್ಲೇನ ಮೆನು ಟೋಲಿ. ಸೊ ದಾದ ಆರ್ಡ್ರ್ ಮಾಡ್ಕೊಂಡು ಕನ್ಫ್ಯೂಷನ್ ಆಗ್ತದೆ ಬಂಡ ಬಾವೇರಿಜ್ಜರು. ಸೊ ದಾದ ಮತ್ತೆ ಡೇಟ ತಿಕ್ಕೊಂಡು ಗೊತ್ತಿಜ್ಜಿ. ಸೊ ಒಂಜಿ ಚಿಕನ್ ಬಿರಿಯಾನಿ ಇಲ್ಲ ಬುಕ್ ಒಂಜಿ ಮಟನ್ ಐಟಮ್ ದಾದ ಬನ್ಕ ಮದೀನ ಹೋಟೆಲ್ ಒಂಜಿ ಒನ್ ಆಫ್ ದಿ ಫೇಮಸ್ ಹೋಟೆಲ್ ಇನ್ ನಿಯರ್ ಚಾರ್ಮಿನಾರ್ ಬಂಡ ಹೈದರಾಬಾದ್ ಒಂದು ಫೇಮಸ್ ಹೋಟೆಲ್. ಸೊ ಒಂದು 1947 ಓಪನ್ ಆಗ್ತದೆ ಅಂಚಂದು ಪಾಡ್ದೇರು. ಸೊ ಇತ್ತೆ ಮಾತ ಹೋಟೆಲ್ ತೋಲಿ. ಸೊ ಟೇಸ್ಟ್ ಮಾಡ್ತಲ್ಲ ಒಂಜಿ ಚಿಕನ್ ಬಿರಿಯಾನಿ ಎಲ್ಲ ಬುಕ್ಕೊಂಜಿ ತಲಾವಾ ಗೋಶ್ ಮಟನ್ ತಲಾವಾ ಗೋಶ್ ಒಂದು ಆರ್ಡ್ರ್ ಮಂದ. ಸೊ ದಾ ಎಂಚ ಬರ್ಕೊಂಡು ತುಕ ಟೇಸ್ಟ್ ಮಾಡ್ಪುಗ ಜೋರು ಬಡ ಒಂದು ಇತ್ತ ಗಂಟೆ ಒಂಜಿ 2 ಗಂಟೆ ಒಂದು ಬರ್ತದೆ. देखिए मटन तलावा बिरयानी क्वांटिटी ಇದಲ್ಲ ಬಿರಿಯಾನಿ ಸಾಂಬಾರ್ ಸೊ ಒಂಜಿ ಬಂತು ನೆಟ್ಟು ಮೂಜಿ ಜನ ತಿನ್ನೊಂದುಲ್ಲ ಕ್ವಾಂಟಿಟಿ ಕ್ಲಿಯರ್ ತನಿಖಲು ಮಸ್ತ್ ಕೊಡ್ತೇವೆ. ಸೊ ಟೇಸ್ಟ್ ಮಾಡ್ಬೇಕು 1 by 1 ಐಡಿ ರೈಸ್ ಪೂರ ಐತಮ್ ಇತ್ತು ಬಾಡ್ದೆ. ಸೊ ಒಂದು ಮಟನ್ದ ಮುಲ್ತೂಲೆ ಪೀಸ್ ಮಟನ್ದ ಡಿಶ್ ಮಸ್ತ್ ಶೋಕುಂಡು ಮುಲ್ತುವಲಿ ಇನ್ನೊಂದು ರೆಡ್ ಅಂಡ್ ಡಿಫ್ರೆಂಟ್ ಟೇಸ್ಟ್. ಸೂಪರ್ ಉಂಡು ಉಂಡಲ್ಲ ಬಿರಿಯಾನಿ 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 ಹೈದರಾಬಾದ್ ಫುಲ್ ಆಫ್ ಬಿರಿಯಾನಿ. ಜೋರು ಎಂತ ಬಿರಿಯಾನಿ ಶೋಕುಂಡು ಮಟನ್ ಇಲ್ಲ ಶೋಕುಂಡು ಇಂದಮನೆ ತಲಾವಾ ಶೋಕುಂಡು ಮಟನ್ ಪಲಾವ್ ಗೋಶ್ ಎಂಚುಂಡು ಹತ್ತಿ. ಸೊ ಆ ಬ್ಲಾಗ್ಡ್ ಪಾತೆ ಎಲ್ಲ ಅನ್ಪುಣ ಹಾಲು ಪಾತೆ ಎಲ್ಲ ಬಾಯಿಡಿತ್ತು ಸ್ವಾದಿ ಎಡಿತ್ತು ಟೇಸ್ಟ್ ಬಡಲಾಗಿತ್ತು ಜೋರು. ಎಲ್ಲ ಪೀಸ್ ಇದೆ ಮಸ್ತ್ ಜ್ಯೂಸಿ ಅದು ಸಾಫ್ಟ್ ಆದುಂಟು ಕೋಲಿ ಪ್ಲಸ್ ಅಷ್ಟವ ಟೇಸ್ಟ್ ಮಾತ್ರ. ಒಂಜಿ ಬಿರಿಯಾನಿ ಹೋಟೆಲ್ದು ಒಂಜಿ ಟೇಸ್ಟ್ ಅಡ್ಡ ಉಂಡು.
ಪ್ಲೇಟ್ ಪೂರ ಖಾಲಿ ಉಂಡು ಗೋಲಿ ಸೋಡಾ ಆರ್ಡರ್ ಮಾಡ್ದ ಸೊ ಬ್ಲೂಬೆರಿ ಆರೆಂಜ್ ಬೊಕ್ಕ ಲೆಮನ್ ಸೊ ಅವು ಟೇಸ್ಟ್ ಮಾಡ್ಕೊಡು ಹೆಂಚೊಂಡು ಆರೆಂಜ್ ಕೊರಿಯ ಸೊ ಬಿಲ್ ತುಲೆ ತಲಾವ ಗೋಶಿಗೆ 500 ರೂಪಾಯಿ ಮಾಡ್ತಾರೆ ಒಂಜಿ ಚಿಕನ್ ಬಿರಿಯಾನಿ ಫುಲ್ ಲೆಕ್ಕ 350 ರೂಪಾಯಿ ಗೋಲಿ ಸೋಡಗೆ 210 ಒಂಜಿ ಗೋಲಿ ಸೋಡಗೆ 20 ರೂಪಾಯಿ ಲೆಕ್ಕ ಬಟ್ ತಲಾವ ಗೋಶ್ ಮಟನ್ಲ ಟೇಸ್ಟ್ ವೈಸ್ ಕ್ವಾಂಟಿಟಿ ವೈಸ್ ಅಡ್ಡೆ ಇರ್ತದೆ ಚಿಕನ್ ಬಿರಿಯಾನಿ ಅಲ್ಟಿಮೇಟ್ ಮೂಜಿ ಜನ ತಿಂದ ಒಂಜಿ ಚಿಕನ್ ಬಿರಿಯಾನಿ ಮೂಜಿ ಜನ ತಿಂದ ಸೊ 350 ರೂಪಾಯಿ ವರ್ತ್ ಪನಲಿ ಸೊ ಸೂಪರ್ ಐತಲ್ಲ ಬುಕ್ ಟೋಟಲ್ 1123 ರೂಪಾಯಿ 50 ಪೈಸೆ ಆಗ್ತದೆ